ಕಾರ್ಯಕ್ರಮ ಈತ ಮಲ್ಲಪ್ಪಂದು ಏನೇ ಅಂದಜಿ ನಾನು ಆ್ಯಕ್ಚುಲಿ ಬಾಂಬೆದ್ದು ಇನಿಯೇ ಬರ್ಪು ನಾವು ಐಕಲ್ ಹರೀಶನ್ನೇ ಬಂಡೇರಿ ಒಂಜಿ ದಿನ ತುಂಬಲ್ಲ ಅಣ್ಣ ಅಂದ ಮಂಡೆ ಓಕೆ ದಯಬಂಡ ಈ ಜಾಗತಿಕ ಬಂಟ ಸಂಘದ ವಿಷಯಕ್ಕೆ ಜಾಸ್ತಿ ಗೊತ್ತಾಯ್ತು ಇಂಚೋಗೆ ಬರ ಏರ್ಪೋರ್ಟ್ ಎಂಕಲ್ ತಿಕ್ಕೆ ಮಂಜು 7 ತಿಂಗಳು ಅದಪ್ಪು 5 ಬುಕ್ಕಿಂಗ್ ಒಂದಂತ ಕ್ಲೋಸ್ಲಿ ಅಸೋಸಿಯೇಟ್ ಆದಲ್ಲೇ 6ನೇ ವಿಷಯಕ್ಕೆ ದುಂಬಾತ್ ಆತ ಗೊತ್ತಿದ್ದಾನೆ ಯಾರು ಬ್ರೆನ್ ಸಂಘದ ಪ್ರೆಸಿಡೆಂಟ್ ಇದ್ದಾರೆ ಇಂಚೋ ಗೊತ್ತಾಂಡು ಯಾರು ಜಾಗತಿಕ ಬಂಡರ ಸಂಘದ ಈ ಒಕ್ಕೂಟೋಡು ಈತ ಮಲ್ಲೊಂಜಿ ಕೆಲಸ ಮಲ್ತೊಂದು ಉಳ್ಳೇರು 6ನೇ ವಿಷಯ ಮಸ್ತ್ ಜನ ಬಂಡೇರು ಪುಗಾರಿಯರು ಅವು ಪಂಡದಿನಿ ಮುಗಿಯಂದು ಆತುಂಡು ಶಾರ್ಟೆಡ್ ಬಂದಾಂಡ ಆರು ನಮ್ಮ ಬಂಡ್ ಸಮಾಜದ ಒಂಜೀತೆ ನರೇಂದ್ರ ಮೋದಿಯಿಂದೇ ಮನೊಳ್ಳಿ ಆತ ಅವೇ ನಮ್ಮನೆ ಜಾಕೆಟ್ಲ ಪಡೆದಿರ ಹಾಂ ಬುಕ್ಕ ಆರ್ನ ಅಮಿತ್ ಶಾ ಉಳ್ಳೇರ ಅವನೊಟ್ಟಿಗೆ ಬೆಳಗೈ ಬಂಟೆ ಕರನೇ ವಿಶ್ವನಾಥ್ ಶೆಟ್ರಿ ಸೊ ವಿಷಯ ಏತೇತ ಹಿಂಗೆ ಜಾಸ್ತಿ ಗೊತ್ತಾಂಡ ಈ ವಿಷಯಡು ಆತೇನು ಈ ಇಂದಟ್ಟು ಸೇರೊಂದು ಅತ್ತೆ ಎಂಕಲ್ನ ಕಂಪೆನಿದಂಜಿ ಮಲ್ಲ ಪಬ್ಲಿಕ್ ಇಶ್ಯೂ ಆಯ್ ಬುಕ್ಕ 5 ಬುಕ್ ಹೆಂಗೆ ತೋಜಿನ ಒಂಚೂರು ಸಮಾಜ ಸೇವೆಲೆ ಮಲ್ಪಡು ಅಣ್ಣ ಅಪ್ಪಣ್ಣ ಸಮಾಜ ಸೇವೆ ಮಲ್ಪಡೋಣ ಎಂಕ್ಲೆಗೆ ವೈಯಕ್ತಿಕವಾದ ಇನ್ನು ಮಲ್ಬೇರೆ ಸಾಧ್ಯ ಐನು ಏರು ಟ್ರ್ಯಾಕ್ ದೀಪನೀರು ಐನು ಏರೇ ಕೊರ್ಪನು ನಿಜವಾಯಿನ ಹೊಸ ಲಾಭಾರ್ಥಿಯ ಅತನ ಹೆಂಚಿನ ಏತು ಕೊರಡು ದಾದಂದೇನು ಕರೆಕ್ಟಾದ ಒಂಜಿ ಟ್ರ್ಯಾಕ್ ದೀರ ಎಂಕ್ಲೇ ಸಾಧ್ಯ ಪರ್ಸನಲಿ ಎಂಕ್ಲೆ ಸಾಧ್ಯ ಬಿಸ್ನೆಸ್ಲ ನಡಪಾಡು ಅಪ್ಪಡೊಂಜಿ ಎಂಚಿನಾಡ್ಲೊಂಜಿ ಸಂಸ್ಥೆನ ಗುರುತಿಸಾವಡು ಎಂದು ತಿಗೋರ ಪೋನಾಗ ವಿಮರ್ಶೆ ಮಲ್ಪೆರ ಪೋನಾಗ ಎಂಕ್ ತೋಜಿನ ಒಂಜಿ ಬಂಟ ಸಮಾಜ ಎನ್ನನೇ ಒಂಜಿ ಎಕ್ಸ್ಟೆಂಡೆಡ್ ಫ್ಯಾಮಿಲಿಯೋ ಬಂಟ ಸಮಾಜ ಬಂಡದ ಮಿತ್ತಿ ಎಂಕ್ ಭಾರಿ ಅಭಿಮಾನ ಮಸ್ತ್ ಜನ ಪಂಡೇರು ಬಂಟ ಸಮಾಜ ಬಂಡ ನಿಜವಾದ ಅಂಡ್ಲದಮ್ಮ ಐಟೆ ಪುಟ್ನ ಬೊಕ್ಕ ಆ ಸಮಾಜದ ಮಿತ್ತು ಭಾರಿ ಮಲ್ಲೊಂಜಿ ಅಭಿಮಾನ ಉಂಡು ಎಂಕ್ ಬೊಕ್ಕ ಈ ಬಂಡ್ ಸಂಘ ದುಂಬುದಿಂಚೆ ಮೂಲ ಮಾತ್ರ ಸಂಘ ಬಂಡಂದುವೆ ಸಂಘ ಬಂಡ್ ಸಂಘ ಸ್ಟಾರ್ಟ್ ಆಯ್ನೇ ಮುಲ್ತದ್ದು ಒಂದು ಆದಿ ಸ್ಥಾನ ಅಂದು ಬಂಡ್ ಸಂಘದ ಮಾತೃ ಸಂಘ ಅನ್ಪೇರು ಅಂಡ ಮಾತೃ ಸಂಘ ಇತ್ತು ಒಂಚೂರು ಪರಬ್ಬ ಆತನಂದು ಜನ ಹೆಂಗೆ ದುಂಬದ ಆ ಒಂಜಿ ಎಂದು ಆತಿಜ್ಜಿ ಮಾಡ್ತಾನೆ ಸಂಘಗಳು ಅಂಡ ಸಂಘ ಸಂಸ್ಥೆ ಇತ್ತೆ ನಮ್ಮ ಮಸ್ತ್ ಸ್ಪ್ರೆಡ್ ಆದನೆ ಪ್ರತಿ ಏರಿಯಾಡ್ಲ ಒಂಜಿ ಸಂಘ ಸಂಸ್ಥೆ ನಮ್ಮ ಬಾಂಡ್ ಸಂಘದ ಒಂದುಂಡು ಬ್ರ್ಯಾಂಚಸ್ ಉಂಡು ಪ್ರತಿ ಏರಿಯಲ್ಲ ಅಕ್ಲ ಕ್ಷೇತ್ರಡು ಎಡ್ಡೆ ಕೆಲಸ ಮಲ್ದೊಂದು ಉಳ್ಳೇರು ಆಂಡ ನಿಜವಾದ ಅಣತಿವರ ಬೋಡ ಇನ್ನಿತ್ತ ಈ ಸಂದರ್ಭಡು ನಾನು ಸ್ಪೆಷಲ್ ಆದ ಬರೋಡು ಈ ಜಾಗತಿಕ ಬಂಡ ಸಂಘದ ಕಾರ್ಯ ಐಟ್ ಮೇಯ್ನ್ಲಿ ಮುಖ್ಯವಾದ ಬಂಡ ನಮ್ಮ ಐಕಲ್ ಹರೀಶ್ ಅಣ್ಣೆ ಕರ್ನೆರೆ ವಿಶ್ವನಾಥ್ ಅಣ್ಣೆ ಆಕಲ್ನ ಕೆಲಸ ನಿಜವಾದ ಅಣ್ಣ ಶ್ಲಾಘನೀಯ ರಿಯಲಿ ಅಪ್ರಿಷಿಯೇಬಲ್ ಅವು ಎತ್ತು ಬಂಡದೆಲ್ಲ ಏನೇ ಸಮಯ ಅಜ್ಜಿ ಅಂಚಾದು ಬ್ರೀಫ್ಲಿ ಮನ್ಪ್ಯಾನ ಆರು ಬರಿಟೆ ಕುಳ್ಳಾರಿ ಬಂಡಿರ ಅಂಚಿನಾಕಲಿಗೆ ದಾನಿ ಉಳ್ಳಿ ಅಂಕಲ್ನ ದೇವೇರಿಂದ ಆತ ಒಂಚೂರು ಜಾಸ್ತಿ ಆನೆ ದೇವೇಂಕ್ಲ ಆತು ಎಂಕ್ಲೆಗೆ ಇತ್ತನ ಒಂಜಿ ಸೈಡ್ ದಾರು ಬಂಪೇರೆ ಎಂಕ್ಲೆ ಇತ್ತನಾಕಲ್ನ ಇದ್ದದ್ದು ಇಜ್ಜಂದನಕ್ಲೆ ಪಟ್ಟಣ ಅವು ಎಂಕಲ್ನ ಕರ್ತ ಕೆಲಸ ಅಂಡ ಆ ಕೆಲಸೋಡು ತನ್ನ ಕೆಲಸ ಹೋಟೆಲ್ ಉದ್ಯಮವನ್ನು ಬಿಡ್ದು ಆ ಕೆಲಸೋಡು ಈ ಥರ ಟೈಮ್ ಕೊರಪೇರು ಸಮಯ ಕೊರಪೇರು ಅವು ನಿಜವಾದ ಅಣ್ಣ ಅಪ್ರಿಷಿಯೇಬಲ್ ನಕಲೇ ಸಪೋರ್ಟ್ ಮಲ್ಪಡುದು ಅಂಚಾದಾನಾರೇ ಪಡೋದಿಲ್ಲ ನೆಕ್ ನಮಕು ಈ ಜಾಗತಿಕ ಬಂಡ ಸಂಘವು ಒಂಜಿ ಶಾಶ್ವತವಾದ ಲಾಂಗ್ ಟರ್ಮ್ ಒಂಜಿ ಇನ್ಕಮ್ ಬರ್ಪುನಂಜಿ ಇಂದು ಬೋಡು ಲಾಂಗ್ ಟರ್ಮ್ ಹಾಂ ಇನ್ಕಮ್ ಬರ್ಪುನಂಜಿ ಸಾಧಿ ಬೋಡು ಆ ವಿಷಯ ಎಂಕಲ್ ಚಾಚಾರ ಮಲ್ತೇನೆ ಅವು ನಿಂಜ ಇಂಚಿನಾಡ್ಲ ಒಂದು ಜಾಗಗೆ ತಂದು ಮ್ಯಾಂಗ್ಳೂರು ಆಡು ಅವ್ರು ಮುಲ್ಕಿದ ಒಂಜಿ ಪಂಡೇರು ಮಂಡೆ ಮ್ಯಾಂಗ್ಳೂರ್ ಈಸ್ ಬೆಟರ್ ಪ್ಲೇಸ್ ತೋ ಮೂಲೊಂದು ಜಾಗ ತಂದು ಒಂಜಿ ಹಾಲ ಅತನ ಇಂಚಿನಾಡ್ಲ ಒಂಜಿ ಒಂದು ಮಲ್ತದೆ ಐಟ್ ಒಂಜಿ ಪರ್ಮನೆಂಟ್ ಆದ ನಮಕೊಂಜಿ ಇನ್ಕಮ್ ಬರಪ್ಲೇಕ ಅವಡು ಮತ್ತು ನಮಕು ಮಲ್ಪಣ ಈ ಕಾರ್ಯ ಇಂದದ್ದು ಉತ್ತಮವಾದ ಕಾರ್ಯ ಒಂಜಿಚ್ಚಿ ನಮ್ಮ ಸಂಘಡು ನಮ್ಮ ಸಮಾಜಡು ಪಾಪದಾಕ್ಲೆಗೆ ಇಜ್ಜಂದನಾಕ್ಲೆಗೆ ಅವು ವಿದ್ಯಾ ದಾನ ಆಡು ಆರೋಗ್ಯದ ವಿಷಯಡ ಆಡು ಅತನ ಮೇತೆಂದು ಎಜುಕೇಷನ್ ಮದ್ಮೆದ ವಿಷಯಡು ಒಂಜೋಕ್ಲೆ ಮದ್ಮೆ ಅನ್ಬಂಡು ಮಲ್ಲ ಕೆಲಸ ಈ ವಿಷಯಡು ಮಹತ್ತರವಾಯಿನ ಈ ಕೆಲಸನು ಆರು ಜವಾಬ್ದಾರಿಗೆ ಒಂದು ಮಲ್ತೊಂದಿಲ್ಲ ಐಕೆ ಎಂಕ್ಲ ಮಾತ್ರ ಸಪೋರ್ಟ್ ನಮಗೆ ಬೋರ್ಡು ಎಕಡೆ ಬಂಡೇರು ಅಕಲ್ಡ ಆತ ಇನ್ಕಮ್ ಇಚ್ಚಿ ಆದಾಯ ಇಚ್ಚಿ ಆದಾಯದ ಸೋರ್ಸ್ ಇಚ್ಚಿ
ಒಂಜಿ ಸೈಡ್ ಧಾನ್ಯಗಳ ಇದೊಂದು ಮುಕ್ಕೊಂದು ಸೈಡ್ ಕೊರ್ಪುನ ಅಪ್ಲಿಕೇಶನ್ ಏತಲ ಉಂಡು ಮನ್ಪೇರು ಸಾವಿರಾರು ಅಪ್ಲಿಕೇಶನ್ ಮಾಡ್ಪುನ ಈತ ಜನ ಕೊರಿಯರ್ಗಳ ಆತ ವ್ಯವಸ್ಥೆ ಇಜ್ಜಿ ನಾಳೆ ಐಕ್ಯ ಪಡೋದು ಏಮನ್ಪೆ ಇತ್ತನಾಕಲ್ಲ ಮಾತೆಲ್ಲ ಕೊರ್ಪುಜೇರು ನಿಜವಾದಂಡ್ಲ ಬಣ್ಸಂಗಳು ಬಂಟ್ರದ ಮಾತು ಒಟ್ಟಾದ ಒರಿಯ ಸಹಕಾರ ಎಲ್ಲ ಉಂಡು ಆಂಡ ಈ ಸಹಕಾರ ಯಾವಂದು ನಿತ್ ಮಲ್ತನ ಮತ್ತು ಇತ್ತನಾಕಲ್ಲ ಮಸ್ತ್ ಜನ ಕೊರ್ಪುಜೇರು ಏತೆ ಇಂದುವಾಂಡ್ಲಾಕಲು ನೂತೋಜಾಯರು ಕನಿಕರದೋ ಜಾಯರು ಆಂಡ ಕಿಸೆ ಕೈ ಕೊಡ್ಜೇರು ಪ್ರಾಬ್ಲಮ್ಮು ಅಂಚಾದ ಉಪ್ಪಿನಾಗ ರೇಪಂತ ಎನ್ನ ಸಪೋರ್ಟ್ ಉಂಡಿದೆ ಈ ಕಾರ್ಯ నేను ಕಂಟಿನ್ಯೂ ಮಲ್ಪಲೆ ಮುಂದುವರಿಸಾಲೆ ಇದಕ್ಕೆ ಇತರ ಸಪೋರ್ಟ್ ನಾವು ಮಲ್ಪುಗ ಒಂಜಿ ಪರ್ಮನೆಂಟ್ ಒಂಜಿ ಆದಾಯ ಆನೇಟ ಎಂಚನಾಳು ಒಂಜಿ ಈ ಕಾರ್ಯವನ್ನು ಮುಂದುವರಿಸಾರೆ ನಮಕೊಂಜಿ ಇತ್ತನಕಲ್ಡ ನಲ್ಲ ಎತ್ತೊಂದು ಮಲ್ಪಡು ಅದಕ್ಕೆ ಒಂಜಿ ಎಲ್ಲಿಯ ಒಂದು ಏನು ಸ್ಟಾರ್ಟಪ್ ಮಲ್ತಾಯನು ಒಂಜಿ 25 ಲಕ್ಷದಾಗ ಕೊಡ್ತಾಯನ್ನ ಆಡ ಈತಿ ಯಾವಂದು ಎಂದು ತೋಜಿನಕ್ಕೆ ಒಂಜಿ ಎಲ್ಲಿ ಒಂಜಿ ಅನೌನ್ಸ್ಮೆಂಟ್ ಮಲ್ಪೇನು ಉಂಡ ಈ ಕೆಲಸ ನಾಕಲ್ಲಿ ಕಂಟಿನ್ಯೂ ಮಲ್ಪಡು ಮುಂದುವರಿಸಾವಳು ವರ್ಷ ಇನ್ನು ದುಡ್ಡು ಕೊಡು ಕೇನ್ ನಾಕಲ್ಡ ಕೇನೆಲ್ಲ ಅರೆ ಭಂಗ ಆಗ್ಬಿಡು ಮಾತೇನಲ್ಲ ಸೊ ಎನ್ನೊಂಜಿ ಅಂದಾಜು ಮಲ್ತೇನು ಪ್ರತಿ ವರ್ಷಲ ಈ ಒಂಜಿ 5 ಲಕ್ಷ ಏನು ಡೊನೇಷನ್ ಮಲ್ಪು ಅವೊಂಜಿ ಬೇಸ್ ಅವು ಅಂಚನೆ ಬಾಕಿದ ಕಡೆಲ್ಲ ಗೆತ್ತೊನ್ಲೆ ಒಂಜಿ 4 ಕೋಟಿ ನಮ್ಮ ಜಮಾ ಮಲ್ತದೆ ವರ್ಷವು ಐನು ಮಾತೆರೆಗಳ ಪಟ್ಟೋಡು ಪಾಪದಾಗಲೇ ಬುಡತನಾಗಲೇ ಭಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲರನ್ನ ನೀರು ಕಂಟಿನ್ಯೂ ಮಲ್ಪಲೆ ನೀರನ್ನ ಒಟ್ಟಿಗೆ ಒಳ್ಳೆ ಬೊಕ್ಕ ಬಿಲ್ಡಿಂಗ್ ಕಟ್ಟಡ ಕಟ್ಟಿರಲ್ಲ ಮಂತಾನು 5 ಜಾಗದ ವಿಷಯ ಆಡು ಅಥವಾ ಬಿಲ್ಡಿಂಗ್ದ ವಿಷಯ ಆಡು ಯಾನ ಇಟ್ಟುಲ್ಲೆ ಜಾಗ ಎತ್ತುನ್ನ ವಿಷಯ ಆಡು ಬಿಲ್ಡಿಂಗ್ ಕಟ್ಟುന്ന ವಿಷಯ ಆಡು ಅದಕ್ಕೆ ನನ್ನ ಪೂರ್ಣ ಸಹಕಾರ ಉಂಟು ನಾನು ಬಂದೆ ಪೂರ್ಣ ಸಹಕಾರ ಉಂಟು ಅವು ಬೇತೆ ಅವೇ आगे पंडद काम की बात हो गई अभी बस हो गया मातेरेगला बहुत बहुत धन्यवाद नमस्कार।